ಸೊಲ್ಮೆಲು ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ಕರಾವಳಿ ಜಿಲ್ಲೆಯೆಡೆ ವರ್ಷ ಬಾರಿ ಕಮ್ಮಿ ಬರಂದು ಪುಣಿಡ್ದವರ ಬುಲೆಸಲೆ ಬೆನ್ನಿ ಸಾಗುಲಿಗೂ ಬಾರಿ ಕಷ್ಟ ಅದು ಪೋತುಂಡು ಅಂಚದು ದೇವಸ್ಥಾನಲೆಡು ವಿಶೇಷ ಪ್ರಾರ್ಥನೆ ಮಲ್ತೊಂದುಲ್ಲೆರು. ಸೋಮವಾರ ಬಾರ್ಕೂರು ಕೋಟಿಕೇರಿ ಪಂಚಲಿಂಗೇಶ್ವರ ದೇವಸ್ಥಾನಡು 355 ಬುಡ್ಡಾಭಿಷೇಕ ನಡಪಾದೆರು. ಬೇಸಿಯ ತಿಂಗುಲುಡೆ ಬರುಡಾಯಿನ ಬರ್ಸ ಈ ಸರ್ತಿ ಕಾರ್ತಿಲ್ ತಿಂಗುಲುಡು ಒಂತೆ ಬೈದಂಡು. ಬರ್ಸ ಸರಿಯಾದ ಬರಂದೆ ಏತೋ ಕಡೆಟ್ ಬೆನ್ನಿ ಸಾಗುಲಿಗೂ ಬಾರಿ ಕಷ್ಟ ಆತಂಡು. ನನ್ನ ನೇಜಿ ಪಾಡುಡಾತೆ ಕುಡ್ಲಾ ಸುತ್ತಮುತ್ತುಡು ಸೋಮವಾರ ಬೈಯಡ್ದು ಮರಿಯಲದ ಅನುಭವ ಆಂಡಲ ಅಂಗಾರೆ ಬೋಲಿಕ್ರು ಕಾಯ್ದಂಡು. ಬರ್ಸ ಸರಿಯಾದ ಬರಂದಿನ ಬಗೆಟ್ ದೇವಸ್ಥಾನಲಿಡ ವಿಶೇಷ ಪ್ರಾರ್ಥನೆ ಮಲ್ತದ ಪೂಜೆ ಕೊರೊಂದುಲ್ಲೇರು. ಒಡಿ ಪೂಜಲೆದ ಪಾಕ ಶಿವಲ್ಲೆಡು ಬೊಂಡಾಭಿಷೇಕ ಮಲ್ತದೇರು. ಬ್ರಹ್ಮಾವರದ ಬಾರ್ಕೂರು ಕೋಟೆಕೇರಿ ಶ್ರೀ ಪಂಚಲಿಂಗೇಶ್ವರ ದೇವಸ್ಥಾನಡು ಸೋಮವಾರ 355 ಬೊಂಡಾಭಿಷೇಕದ ಒಟ್ಟುಗೂ ವಿಶೇಷ ಪೂಜೆ ನಡಪಾಯಿರು. ಎಡ್ಡೆ ಬರ್ಸಗಾದ ಗ್ರಾಮದ ಜನ ಬುಕ್ಕ ದೇವಸ್ಥಾನ ಆಡಳಿತ ಮಂಡಳಿದಕಲು ಸಾಮೂಹಿಕವಾದ ಪ್ರಾರ್ಥನೆ ಮಲ್ತೇರು. ಬೆನ್ನಿ ಸಾಗೋಲಿ ಬರ್ಸೋನು ನಂಬುದು ನಡಪುಂಡು. ಅಂಚಿನವಲು ಪಗಿಲಿಡಿ ಕಠಿಣ ದೊಂಬುಕಾಯಿ ನೀಡ್ದಾವ್ರ ಇತ್ತಿನ ನೀರ್ಲ ಆಜೊಂದುಂಡು. ಅಂಚದು ಮಾತಿರ್ಲ ಒಟ್ಟಾದ ವಿಶೇಷ ಪ್ರಾರ್ಥನೆ ಮಲ್ತದ ದುಂಬುದಂಚನೆ 4 ತಿಂಗುಲು ಮರಿಯಲದ ಬರ್ಸ ಬರುಡೊಂದು ನಟ್ಟುಂಡೆರು. ಒಡಿಪುದ ಶ್ರೀ ಅನಂತೇಶ್ವರ ದೇವಸ್ಥಾನುಡ್ಲ ಭಕ್ತರು ಪ್ರಾರ್ಥನೆ ಮಲ್ತದಿರು. ಪಂಚಲಿಂಗೇಶ್ವರ ದೇವಸ್ಥಾನದಲ್ಲಿ ವಿಶೇಷವಾದ ಪ್ರಾರ್ಥನೆ ಮಳೆಯ ಸಂಬಂಧ. ಯಾಕಂದರೆ ಈ ವರ್ಷ ಅತಿವೃಷ್ಟಿ ಮಳೆ ಇಲ್ಲ, ದೇಶದಲ್ಲಿ ಇಲ್ಲ, ರಾಜ್ಯದಲ್ಲಿಯೂ ಇಲ್ಲ, ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲೂ ಸಹ ಮಳೆ ಬಹಳ ಕಮ್ಮಿ ಆಗಿದೆ. ಅದಕ್ಕಾಗಿ ಇವತ್ತು ಊರಿನವರು ಎಲ್ಲರೂ ಪ್ರಾರ್ಥನೆ ಇಟ್ಟಿದ್ದೇವೆ. ಪಂಚಲಿಂಗೇಶ್ವರನಲ್ಲಿ ಪ್ರಾರ್ಥನೆ ಇಟ್ಟು ಮಳೆಯನ್ನು ಬರುವ ಹಾಗೆ ದೇವರ ಒಂದು ವಿಶೇಷವಾದ ಪ್ರಾರ್ಥನೆ. ಯಾಕಂದರೆ ಪಂಚಲಿಂಗೇಶ್ವರ ದೇವಸ್ಥಾನ ಅಂದರೆ ಈಶ್ವರನ ತಲೆ ಮೇಲೆ ಗಂಗೆ ಇರುವುದರಿಂದ ನಾವು ಈಶ್ವರನ ಪ್ರಾರ್ಥನೆ ಮಾಡಿದ ತಕ್ಷಣ ಗಂಗೆ ಕೇಳಿ ಹರಿದು ಬರಬಹುದು ಅನ್ನುವ ಒಂದು ಆಶೆಯಿಂದ ನಾವು ಇವತ್ತು ವಿಶೇಷವಾದ ಪೂಜೆ ಇಟ್ಟಿದ್ದೇವೆ. ಇನ್ನೂ ಒಂದು ನಾವು ಮನುಷ್ಯರು ಏನು ಮಾಡ್ತೇವೆ ಅಂದರೆ ಎಲ್ಲರ ಮನೆಯಲ್ಲಿ ಕಾರ್ಯಕ್ರಮ ದಿವಸ ಮಳೆ ಬರಬಾರ್ದಂತ ಕಾಯಿಯನ್ನು ತೆಗೆದಿಟ್ಟು ಇವತ್ತು 365 ದಿವಸವೂ ಕಾರ್ಯಕ್ರಮ ಇದೆ. ಎಲ್ಲರ ದೇವರಲ್ಲಿ ದೈವಗಳಲ್ಲಿ ಬಲಾಢ್ಯವಾಗಿ ಕಾಯಿ ತೆಗೆದು ಮಳೆ ಬರಬಾರ್ದಂತೇಳಿಯೂ ಸಹ ತೆಗಿತಿದ್ದೇವೆ. ಅದು ಆವಾಗ ಅನಿವಾರ್ಯ. ಹಾಗಾಗಿ ಎಷ್ಟು ಜನ ಆ ಆಶೆಯನ್ನು ಈಡೇರಿಸಿಕೊಂಡ್ರು ಅಥವಾ ಅದು ಪ್ರಭಾವ ಹಾಗೆ ಉಳಿದಿದ್ರೆ ಅದನ್ನು ಶಾಂತ ರೀತಿ ಮಾಡಲಿಕ್ಕೆ ಇವತ್ತು ಬೊಂಡಾಭಿಷೇಕ ಮಾಡಿ ಅದಕ್ಕಿಂತ ಜಾಸ್ತಿ ಮಾಡಿ ಮಳೆಯನ್ನು ತರಿಸುವ ಒಂದು ಪ್ರಯತ್ನವನ್ನು ನಾವು ಮನುಷ್ಯರು ಮಾಡ್ತಾ ಇದ್ದೇವೆ. ಎಸ್ಐಆರ್ ಕಾರ್ಯದ ಬಗ್ಗೆ ಸಾರ್ವಜನಿಕರ ಜಾಗೃತಿ ಮೂಡವರ ಅಗತ್ಯ ಉಂಟೊಂದು ದುಮ್ಮದ ಮಂತ್ರಿ ಬಿ ರಮಾನಾಥ್ ರೈ ಪಂತೆರು. ಬಂಟ್ವಾಳ ತಾಲೂಕುದ ಪಾಂಡವರೆ ಕಲ್ಲಡು ಎಸ್ಐಆರ್ ಜಾಗೃತಿ ಸಭೆಟ್ ಆರ್ಪಾತಿರಿಯರು. ಬಂಟ್ವಾಳ ತಾಲೂಕುದ ಉಳಿ ಬೊಕ್ಕ ಬಡಕಜಕಾರ್ ವಲಯ ಕಾಂಗ್ರೆಸ್ ಸಮಿತಿಲೆನ ನಿಲ್ಲೆಟ್ ಓಟು ದಕ್ಲಿನ ಪಟ್ಟಿ ಇಸೇಸ ಇಡೀ ಹೆಚ್ಚುಗಮ್ಮಿ ಮಲ್ಪುನ ಎಸ್ಐಆರ್ ಬಗೆಟ್ ಜಾಗೃತಿ ಸಭೆ ಪಾಂಡವರೆ ಕಲ್ಲು ಸಭಾಭವನಡು ನಡೆತುಂಡ. ದುಮ್ಮದ ಮಂತ್ರಿ ಬೊಕ್ಕ ಕೆಪಿಸಿಸಿ ಒತ್ತುಗುರು ಕಾರ್ಯರು ಬಿ ರಮಾನಾಥ್ ರೈ ಪಾತೆರ್ದು ಎಸ್ಐಆರ್ ಕಾರ್ಯದ ಬಗೆಟ್ ಸಾರ್ವಜನಿಕರ ಜಾಗೃತಿ ಮೂಡಾವನ ಅಗತ್ಯ ಉಂಡು. ಕಾಂಗ್ರೆಸ್ ಕಾರ್ಯಕರ್ತರು ಇಲ್ಲಡೆ ಪೋದು ಜನಕ್ಲೆಗೂ ಮಾಹಿತಿ ಕೊರುಡು ಎಂದು ಪಂಡೆರು. ಬಂಟ್ವಾಳ ಬ್ಲಾಕ್ ಕಾಂಗ್ರೆಸ್ ಗುರ್ಕಾರ್ಯರು ಬಿ ಆರ್ ರಂಜನ್, ಜಿಲ್ಲಾ ಯುವ ಕಾಂಗ್ರೆಸ್ ಗುರ್ಕಾರ್ಯರು ಇಬ್ರಾಹಿಂ ನವಾಜ್, ದುಂಬುದ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಪದ್ಮಶೇಖರ ಜೈನ್, ಪ್ರವೀಣ್ ರಾಡ್ರಿಗಸ್ ಬೊಕ್ಕ ನಾಯಕರು ಎಸ್ಐಆರ್ ಜಾಗೃತಿ ಸಭೆಟ್ಟಿದ್ದರು. ಜೂನಿಯರ್ ಎಸ್ಪಿ ಬಾಲಸುಬ್ರಹ್ಮಣ್ಯಂ ಪಂಡದ ಪುದರ್ಪಡಿತಿನ ಹಿರಿಯ ಪದಪನ್ಪುರಾರು ತೊಕ್ಕೊಟ್ಟು ಕಾಪಿಕಾಡದ ಚಂದ್ರಹಾಸ ಸುವರ್ಣ ಸೋಮವಾರ ತೀರಿಯರು. ಅರೆಗೂ 54 ವರ್ಷ ಪ್ರಾಯ ಆದಿತ್ತನು. ಜೂನಿಯರ್ ಎಸ್ಪಿ ಬಾಲಸುಬ್ರಹ್ಮಣ್ಯಂ ಪಂಡದ ಪುದರ್ಪಡಿತಿನ ಹಿರಿಯ ಪದಪನ್ಪುನಾರು ತೊಕ್ಕೊಟ್ಟು ಕಾಪಿಕಾಡ್ ಗಾಂಧಿನಗರದ ಚಂದ್ರಹಾಸ ಸುವರ್ಣ ಸೋಮವಾರ ತೀರಿಯರು. 54 ವರ್ಷ ಪ್ರಾಯದ ಆರು ಒಂದು ಕಾಲ ಹುಷಾರಿದ್ದಂದೆ ಇತ್ತಿರು. ರಿಕ್ಷಾ ಡ್ರೈವರ್ ಆದಿತ್ತೊಂದು ಆಯ್ತ ಒಟ್ಟುಗೂ ಬೇತೆ ಬೇತೆ ಭಾಷೆಲಿನ ಪದ ಪನ್ಪುನಾರ ಆದಿತ್ಯರು. ಕರಿನ 40 ವರ್ಷಲಿಡು ಬೇತೆ ಬೇತೆ ಆರ್ಕೆಸ್ಟ್ರಾ ಕೂಟಲಿಡು ಸಂಗೀತ ಕಾರ್ಯಕ್ರಮ ಕೊರಂದು ಬೈದೆರು.
ಕೊಂಕಣಿ ಭಾಷೆದ ಪದ ಪನ್ಪುನೆಟ್ಲ ಬಿರ್ಸಿರಾದಿತ್ತಿನ ಚಂದ್ರಹಾಸ ಸುವರ್ಣ ಮಾಂಡ್ ಸೋಬಾಣ್ ಸಂಸ್ಥೆದಕ್ಲಿನ ಕೊಂಕಣಿ ಸೋದ್ ರಡ್ ಪನ್ಪುನ ಸಂಗೀತ ಪಂತೊಡು ಸುರುತತಾನ ಗೆಂದದು ರಾಯ್ ಕೋಗುಲ್ ಪನ್ಪುನ ಬಿರುದು ಪಡೆದಿತ್ತೆರು. ಜಿಲ್ಲೆದ ಪುದರ್ಪೊಯಿ ರಂಗಭೂಮಿ ನಿರ್ದೇಶಕರಾಯಿನ ಕಿಎನ್ ಟೈಲರ್, ವಿಜಯ್ ಕುಮಾರ್ ಕೊಡಿಯಲ್ ಬೈಲ್ರಿನ ನಾಟಕುಲೆಗ್ ಪದ ಪಂಡಿನ ಸೇರ್ನಂಚ ಪಾಕ ಜನ ಮೆಚ್ಚುಗೆದ ಆಲ್ಬಮ್ ಪದಕ್ಲೆಗ್ಲ ಸ್ವರ ಕೊರ್ದಿತ್ತೆರು. ಚಂದ್ರಹಾಸ ಸುವರ್ಣ ಬೊಡದಿ ಬೊಕ್ಕ ಒರಿ ಮಗನು ಆಗತ್ತಿದೆರು. ವಿದ್ಯಾರ್ಥಿ ವೇತನ ಪಡೆದು ಬಜಿ ದುಡ್ಡು ಸಾಯತ್ತು ವಿದ್ಯಾರ್ಥಿಗಳ ಮಿತ್ತದ ನಂಬಿಕೆ ಎಂದು ಕುಡ್ಲದ ENT ಸರ್ಜನ್ ಡಾಕ್ಟರ್ ನಿಷ್ಮಾ ಪ್ರತ್ವಿಂ ರಾಜ್ ಕೋಟ್ಯಾನ್ ಪಂತೆರು. ಕುಡ್ಲದ ವಿಶ್ವ ಬಿಲ್ಲವ ಮಹಿಳಾ ಸಂಘದ 6ನೇ ವರ್ಷದ ಕಾರ್ಯಕ್ರಮ ಚೈತನ್ಯ 2020 ಆಜೇನು ಉದ್ದೀಪನ ಮಲ್ತದ ಅರಪ ತೆರೆಯರು. ಕುಡ್ಲ ಕುದ್ರೋಳಿ ಶ್ರೀ ಗೋಕರ್ಣನಾಥ ದೇವಸ್ಥಾನದ ವಿಶ್ವ ಬಿಲ್ಲವ ಮಹಿಳಾ ಸಂಘದ 6ನೇ ವರ್ಷದ ಲೇಸ್ ಚೈತನ್ಯ 2020 ಐತಾರ ಕುಡ್ಲದ ಹೋಟೆಲ್ ದೀಪಾ ಕಂಫರ್ಟ್ಸ್ ಭಾಂಗನುಡು ನಡೆತಂಡ. ವಿಶ್ವ ಬಿಲ್ಲವ ಮಹಿಳಾ ಸಂಘದ ಗುರ್ಕಾರ್ದಿ ಉರ್ಮಿಳಾ ರಮೇಶ್ ಕುಮಾರ್ ಗುರ್ಕಾರ್ಮಿಡು ಕುಡ್ಲದ ENT ಅಸೋಸಿಯೇಟ್ ದ ENT ಸರ್ಜನ್ ಡಾಕ್ಟರ್ ನಿಷ್ಮಾ ಪ್ರತ್ವಿಂ ರಾಜ್ ಕೋಟ್ಯಾನ್ ಲೇಸನು ಉದೀಪನ ಮಲ್ತೆರು. ಡಾಕ್ಟರ್ ನಿಷ್ಮಾ ಪ್ರತ್ವಿಂ ರಾಜ್ ಕೋಟ್ಯಾನ್ ಪಾತಿರ್ದು ಚೈತನ್ಯ ಪಂಡ ಉತ್ಸಾಹ ಈ ಉತ್ಸಾಹ ಹೊಡೆದು ನನ್ನಲಾತ ಸಮಾಜಗೂ ಉಪಕಾರದ ಕಾರ್ಯಲು ನಡಪಡ ಪನ್ಪುನ ಎಡ್ಡೆಪ್ಪದ ಗುರ್ತು ಆದುಂಡು. ವಿದ್ಯಾರ್ಥಿ ವೇತನ ಪಂಡ ಬಜಿ ದುಡ್ಡುದ ಸಾಯತ್ ಅವು ಬರವು ಕಲ್ಪನಕ್ಲಿನ ಮಿತ್ತದ ನಂಬಿಕೆ ಎಂದು ಪಂಡೆರು. MBBS MS ENT ತಜ್ಞರಾದ ಪುನಃ ಡಾಕ್ಟರ್ ಪ್ರತೀಕ್ಷಾ ಡಿ ಮೇರೆಗೆ ತಮ್ಮನದ ಮರ್ಯಾದೆ ಮಲ್ತೆರು. ಸಂದುನಂಚಿನ ಫಲದ ತುನ್ನಕ್ಲೆಗ್ ಸಾಯ ಪಣವು ಅಂಚನೆ ಬರವು ಕಲ್ಪನ ಬಿರ್ಸೇರು ಜೋಕ್ಲೆಗ್ ಸಾಯ ಪಣವನ್ನು ಈ ಪೊರ್ತೊಡು ಪಟ್ಟಿಯರು. ಮಲ್ಲ ಬಿನ್ನೆರು ವಕೀಲರಾದ ಪುನಃ ಅಶ್ವಿನಿ ಸುವರ್ಣ ಪಾತಿರ್ದು ಒಂದು ಬಜಿ ವರ್ಷದ ಕಾರ್ಯಕ್ರಮ ಅತ್ ಸಮಾಜದ ಭವಿಷ್ಯ ಬೊಕ್ಕ ಜನಕ್ಲಿನ ಸ್ವಾಭಿಮಾನಗೂ ಮರ್ಯಾದೆ ಕೊರ್ಪುನ ವೇದಿಕೆ ಆದುಂಡೊಂದು ಪಂಡೆರು. ವಿಶ್ವ ಬಿಲ್ಲವ ಮಹಿಳಾ ಸಂಘದ ಒತ್ತು ಗುರ್ಕಾರ್ದಿ ವಿಜಯ ಅರುಣ್, ಕಾರ್ಯಂತಿರು ಸುಜಾತಾ ಸುವರ್ಣ, ಪಣವ್ ಗುರ್ಕಾರ್ದಿ ಮಮತಾ ಪ್ರವೀಣ್, ಜತೆ ಕಾರ್ಯಂತಿರು ಸಮಿತಾ ಹರಿಶ್ಚಂದ್ರ, ಸಲಹೆಗಾರರು ಕೆ ರೋಹಿಣಿ, ಡಾಕ್ಟರ್ ಅನುಸೂಯ BT ಸಾಲ್ಯಾನ್ ಕಾರ್ಯಕ್ರಮ ಟಿಕ್ತೆರು. ಇವೆಂಟ್ಸ್ ಪೂರ ಒಟ್ಟಿಗೆ ಮನ್ಪುವೆರ್ ಪೂರ ಪಂದ್ ಗೊತ್ತಿತ್ತಂಡು ಬೊಕ ಆರೊಂಜಿ ಲಿಂಕ್ ಅಡ್ಪುಡಿಯರ್ ವೆಬ್ಸೈಟ್ ದ ಐಟ್ ತೂನಗೆ ಗೊತ್ತಾಂಡಕ್ಕಲು ಎಂಚೆಂಚ ಎಡ್ಡೆ ಕೆಲಸ ಮನ್ಪುವೆರ್ ಪಂದ್ ನಾನು ಐತ ಉಪ್ಪುನ ಒಂದು 7 pages ಉಂಡು 7 pages ನ ಫುಲ್ಲು ತೂತ ಮಸ್ತ್ ಎಡ್ಡೆ ಕೆಲಸ ಮನ್ತೊಂದುಲ್ಲೇರು ಇತ ಮೇಡಮ್ನ ಪಂಡೇರು ಒಂಚೂರು ಫ್ರೀ ಹೆಲ್ತ್ ಚೆಕಪ್ಸ್ ಕೊರ್ಪಿನ ಅವಾರ್ಡ್ ಬೊಕ ಇಂಚ ಎಲ್ಡರ್ಲಿ ಪೀಪಲ್ಗೆ ಹೆಲ್ತ್ ಎಜುಕೇಶನ್ ಕೊರ್ಪಿನ ಕ್ಯಾಂಪ್ಸ್ ಅಲ್ಬೊಕ ಪಂಡೆ ಫ್ರೀ ವೀಲ್ಚೇರ್ ಡಿಸ್ಟ್ರಿಬ್ಯೂಷನ್ ಮನ್ಪುನ ಏರೆ ಪೂರ ಅಗತ್ಯ ಉಂಡು ಆಕ್ಲೆಗ್ ಬೊಕ್ಕಲ ಮಸ್ತ್ ಇತ್ತಂಡು ಸೋಷಿಯಲ್ ಆಕ್ಟಿವಿಟೀಸ್ ಜೋಕ್ಲೆಗ್ ಹನುಮಾನ್ ಚಾಲೀಸ ಕಲ್ಪವನ ಅವಾರ್ಡ್ ಹಿಂದೂ ಒಂದು ವಿಷ್ಣು ಸಹಸ್ರನಾಮ ಕಲ್ಪವನ ಅವಾರ್ಡ್ ಬೊಕ ಬೇತೆ ಸಮ್ಮರ್ ಕ್ಯಾಂಪ್ ಇಂಚ ಶಿಬಿರ ಪೂರ ಕಂಡಕ್ಟ್ ಮಂದೇರು ಅವೇನ್ ಗುರ್ತು ನಾನೆಲ್ಲ ಒಂದು ಕೋವಿಡ್ ಟೈಮ್ ಅಡ್ ಏರೆ ಪೂರ ನೀಡ್ ಉಂಡು ಆಕ್ಲೆ ಪೂರ ಹೆಲ್ಪ್ ಮಂದೇರು ನೀನು ಪೂರ ತೂದೆಂಗ್ ಮಸ್ತ್ ಖುಷಿ ಆಂಡ್ ಇನ್ನ ಪ್ರೋಗ್ರಾಮ್ ಪುದರ್ ಚೈತನ್ಯ ನಮ್ಮ ಟೀಚರ್ ಪಂಡೇರು ಚೈತನ್ಯ ಪಂಡ ಉತ್ಸಾಹ ಬಂದ ಒಂದುವೇ ಉತ್ಸಾಹದ ಪೂರೆಲ್ಲ ನನ್ನ ಪಿತ್ಲ ಮಸ್ತ್ ಎಡ್ಡೆ ಕೆಲಸ ಮನ್ಪಡ್ ಪಂದಿ ಆಯ್ತು ವಿಶ್ ಮನ್ಪ ಒಂದು ವಿದ್ಯಾರ್ಥಿ ವೇತನ ಪಂಡ ನಮ್ಮ ಇಂಚ ಕಾಸ್ದ ಸಹಾಯ ಪಂದಿನ ಒಂದು ಖಾಲಿ ಕಾಸ್ದ ಸಹಾಯ ಇತ್ತ ಒಂದೊಂಜಿ ಮುಕ್ಲಿನ ಪೂರ ನಂಬಿಕೆ ನಿಕ್ಲೆನ ಇತ್ತು ಫ್ಯೂಚರ್ ಎಡ್ಲ ಐಟಮ್ ಅನ್ಪ್ಲೇ ಪಂದ ಸೊ ಇಟ್ಸ್ ಲೈಕ್ ಹೌ ಎಂಪವರ್ಡ್ ವುಮೆನ್ ಇನ್ ಫ್ಯೂಚರ್ ನಿಕ್ಲೆಗ ಕುಲು ಪಿರವಡು ಉಂತೊಂದಿರ್ ಪಂದ ಕುಲು ತೋಚ್ಕೊಂಡುಲ್ಲೇರ ಈಗ ಒಂಜಿ ಕಾರ್ಯಕ್ರಮ ನಮ್ಮ ಮೂಲು ಸೇರ್ದ ಪಂಡ ಒಂದು ಇಂಕ ತೋಜು ಒಂದೊಂದು ಖಾಲಿ ಕಾರ್ಯಕ್ರಮ ಅತ್ತು ಪಂಡ ಒಂಜಿ ನಮ್ಮ ಸಮಾಜದ ಭವಿಷ್ಯಗ್ ಅಥವಾ ಒಂಜಿ ಜನಗಳ ಸ್ವಾಭಿಮಾನದ ಕೊರ್ಪುನ ಗೌರವ ಇಂಕ ಎಲ್ಲೊಂದೊಂದು ಅಂತಾದ ಭಾರಿ ಖುಷಿಯಾಗ ಇಂಚಿನ ಒಂಜಿ ಕಾರ್ಯಕ್ರಮ ನಮ್ಮನೇ ಬಿಲ್ಲವ ಮಹಿಳಾ ಸಂಘದ ಮಲ್ತೊಂದಲ್ಲೇ ಅಂತ ಒಂದು ಪ್ರೋತ್ಸಾಹ ಪುರಸ್ಕಾರ ಪೂರ ಕೊಡ್ಪೇರು ಇನಿ ಒಂಜಿ ಪಾಪದಂಗನ ಗುರುತಿಸಾದ ಅಕ್ಲೆಗ್ಲ ಒಂಜಿ ಜೀವನ ಮಿತ್ತು ಬರ ಸಹಾಯ ಮಾಡ್ತಂದ್ರೆ ಬಂದಿದೆ ಇಂಕ ಕೇಂದ್ರ ಮಸ್ತ್ ಖುಷಿಯಾದ ಬೊಕ್ಕ ಯಾನ್ಲ ಒಂಜಿ ವಕೀಲ ವೃತ್ತಿ ನಿತ್ಯನೇ ಇದ್ದಾತ ದಿನನಿತ್ಯ ಎಂಕುಲು ಈ ಕಲಾಪಲೇನ ಸಮಸ್ಯೆಲೇನ ಪೂರ ಮಸ್ತ್ ತೂಪ
ಅಂಚಾದಾಗ ಈ ಒಂಜಿ ದಿನ ಎಂಕ್ಲೆಗ್ ನಿಕ್ಲೊಟ್ಟಿಗೂ ಕಳೆ ಸಮಯ ದಿನ ಮಸ್ತ್ ಕುಡ್ಲದ ಡೊಂಗರಕೇರಿ ಪ್ರಧಾನ ಕಾಶಿ ಸದನಡು ಪುನರ್ ಡೊಂಗರಕೇರಿ ಶ್ರೀ ವೆಂಕಟರಮಣ ದೇವಸ್ಥಾನಡು ಪ್ರಧಾನ ಪೂಜೆ ಮಲ್ಪನ ನಿರಂಜನ ಭಟ್ರು ಚಿಂಚಲ್ಕರ್ ಸೋಮವಾರ ತೀರಿಯರು ಅರೆಗೂ 54 ವರ್ಷ ಪ್ರಾಯ ಆದಿತ್ತಂಡ ಕುಡ್ಲದ ಡೊಂಗರಕೇರಿ ಪ್ರಧಾನ ಕಾಶಿ ಸದನಡು ಪುನರ್ ಡೊಂಗರಕೇರಿ ಶ್ರೀ ವೆಂಕಟರಮಣ ದೇವಸ್ಥಾನಡು ಪ್ರಧಾನ ಪೂಜೆ ಮಲ್ಪನ ನಿರಂಜನ್ ಭಟ್ ಚಿಂಚಲ್ಕರ್ ಸೋಮವಾರ ತೀರಿಯರು ಅರೆಗೂ 54 ವರ್ಷ ಪ್ರಾಯ ಕರೆದಿತ್ತಂಡು ನಿರಂಜನ ಭಟ್ರು ಬೊಡಿದಿ ಬೊಕ್ಕ ಮಗನ್ ಅಗತದೆರು ಕರಿನ 40 ವರ್ಷಲಿದ್ದ ನಿರಂಜನ ಭಟ್ರು ಡೊಂಗರಕೇರಿ ವೆಂಕಟರಮಣ ದೇವಸ್ಥಾನಡು ಪ್ರಧಾನ ಪೂಜೆ ಮಲ್ಪನಾರ್ ಆದ ಕರ್ತವ್ಯಡಿತ್ತೆರು ನಿರಂಜನ ಭಟ್ರು ಕರೆದು ಪೋಯ್ ನೆಕ್ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ಬೊಕ್ಕ ಮುಕ್ತೇಸರರು ಭಕ್ತರು ಬೇಜಾರ್ತೆರಿಪಾದೆರು ಬೀಸಿ ರೋಡ್ ಉರ್ದು ಕುಡ್ಲದ ಬೇತೆ ಕಾಲೇಜ್ಲಿಗೂ ಪೋಪುನ ಬರ್ಪುನ ಬರವು ಕಲ್ಪನಕಲು ಕಾಂಡೆಬೊಕ್ಕ ಬಯ್ಯಗ್ ಸರಿಯಾಯಿನ ಬಸ್ ವ್ಯವಸ್ಥೆ ಇಜ್ಜಂದೆ ದಿಂಜಿದು ತಮಿಳ್ ನಂಚ ಒಪ್ಪುನ ಬಸ್ಲಿಡು ಮುಟ್ಟುಲೇಡು ನೇಲುನ ಸ್ಥಿತಿಗತಿ ಉಂಡಾತಂಡು ಏತು ಬಸ್ ಇತ್ತನಲ ಅವು ಕಾಂಡೆಬೊಕ್ಕ ಬಯ್ಯದ ಪುರ್ತುಡು ಯಾವುಜೆ ಇತ್ತಿನ ಬಸ್ ನಿಲಿಕ್ಕೆ ಜನ ದಿಂಜಾದ ಬೀಸಿ ರೋಡ್ ಉರ್ದು ಕುಡ್ಲಗ್ ಕಾಂಡೆ ಬತ್ತದ ಬಯ್ಯಗ ಪೋಪುನ ವಿದ್ಯಾರ್ಥಿಲಿಗ ಭಾರಿ ಕಷ್ಟ ಆತಂಡ ಬಸ್ ಬಿದ್ದಾಡ್ನದನ್ನೇ ದಿಂಜಿದ ತಮಿಳ್ ನಂಚ ಒಪ್ಪುಂಡು ಮುಟ್ಟುಡು ನೇಲ್ದು ಉಂತುದು ಪೊರ್ತುಗು ಸರಿಯಾದ ಕಾಲೇಜ್ ಮುಟ್ಟುಡಾಯಿನ ಒತ್ತಡದ ನಡುಟು ಅಪಾಯನು ಎದುರಿಸ ಒಂದು ಸಂಚಾರ ಮಲ್ಪುಡಾಯಿನ ಸಮಸ್ಯೆ ಎದುರಾತಂಡ ಈ ಸಮಸ್ಯೆ ಬಗೆಟ್ಟು ಪಾಕಸರ್ತಿ ಸಂಬಂಧಪಟ್ಟಿನ ಅಧಿಕಾರಿಲಿನ ಗುಮನಗು ಕನಪುನ ಪ್ರಯತ್ನ ಆದಿತ್ತಂಡಲ ಒವ್ವೇ ಬದಲಾವಣೆ ತೋಜಿದ ಬೈದಜೆ ರಾಜ್ಯ ಸರ್ಕಾರಿ ಜಾರಿ ಮಲ್ತದಿನ ಶಕ್ತಿ ಯೋಜನೆ ಬೊಕ್ಕ ಬರವು ಕಲ್ಪನಕ್ಲಿಗೂ ಧರ್ಮದ ಪಾಸ್ ಯೋಜನೆಲು ಸಾರ್ವಜನಿಕರಿಗೂ ಸಹಾಯ ಆತಂಡ ಆಂಡ ಸಂಚಾರ ಮಲ್ಪುನ ಜನಕ್ಲಿನ ಸಂಖ್ಯೆಗೂ ಸರಿಯಾದ ಹೆಚ್ಚಿಗೆ ಬಸ್ಲಿನ ಪಾಡ್ಜಿಂಡ ಇಂಚಿನ ಯೋಜನೆಲಿನ ಇಡೀ ಪ್ರಯೋಜನದ ತೊಂದರೆ ಸಾಧ್ಯ ಇಜ್ಜೆ ಅಂಚಾದ ವಿದ್ಯಾರ್ಥಿಲಿನ ರಕ್ಷಣೆದ ದಿಟ್ಟಿನ ಗುಮನುಡು ದಿವೊಂದು ಬೀಸಿ ರೋಡು ಕುಡ್ಲಾ ಮಾರ್ಗುಡು ಕಾಂಡೆಬೊಕ್ಕ ಬಯ್ಯದ ಪೊರ್ತುಡು ಹೆಚ್ಚಿಗೆ ಬಸ್ಲಿನ ಪಾಡ್ದು ಜನ ಒತ್ತಡದ ಸಮಸ್ಯೆಗೆ ಶಾಶ್ವತ ಪರಿಹಾರ ಮಲ್ತು ಕೊರುಡುಂದು ಬರೋ ಕಲ್ಪನಕುಲು ಬೊಕ್ಕ ಅಕ್ಲಿನ ಇಲ್ಲಲ್ದಕುಲು ಬೊಕ್ಕ ಸಾರ್ವಜನಿಕರು ಒತ್ತಾಯ ಮಲ್ತದಿರೋ ಆರೋಗ್ಯ ಇನ್ಶೂರನ್ನು ಮಾತಿರಲಿ ಪ್ರಾಯಡೆ ಮಲ್ತಿಂಡ ಹೆಚ್ಚ ಪ್ರಯೋಜನ ಆಪಣೊಂದು ಕಣಚೂರು ಆಸ್ಪತ್ರೆದ ಡಾಕ್ಟರ್ ಬದ್ರಿನಾಥ್ ತಲ್ವಾರ್ ಪಂತೆರು ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘ ಉಳ್ಳಾಲ ಶಾಖೆದ ನಿಲೆಟ್ಟು ನಡೆದಿನ 119ನೇ ವೈದ್ಯಕೀಯ ಶಿಬಿರಡು ಆರ್ಪಾತಿರಿಯರು ಕುಡ್ಲದ ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘದ ಉಳ್ಳಾಲ ಶಾಖೆ 19ನೇ ವರ್ಷಾಚರಣೆ ಮಲ್ಪನ ಲೆಕ್ಕೊಡು ಸಂಘದ 119ನೇ ಧರ್ಮದ ವೈದ್ಯಕೀಯ ಕಣ್ಣು ಪರೀಕ್ಷೆ ಬುಕ್ಕ ಕೂಲಿ ಮರ್ದದ ಶಿಬಿರ ಉಳ್ಳಾಲ ನಗರ ಸಭೆತ ಸಮುದಾಯ ಭವನೋಡು ನಡೆತಂಡ ಕಣಚೂರು ಮೆಡಿಕಲ್ ಕಾಲೇಜ್ ಆಸ್ಪತ್ರೆ ಬೊಕ್ಕ ಸಂಶೋಧನಾ ಕೇಂದ್ರ ಅಸ್ತೈಗೋಳಿ ಬೊಕ್ಕ ಕುಡ್ಲದ ಎಜೆ ಇನ್ಸ್ಟಿಟ್ಯೂಟ್ ಆಫ್ ಡೆಂಟಲ್ ಸೈನ್ಸಸ್ ದ ಎಡೇನ ತಿರಿನ ವೈದ್ಯರನ ಕೂಟ ಇತ್ತದ ನಡತಿನಂಚಿನ ಶಿಬಿರನು ಉಳ್ಳಾಲ ಚೀರುಂಬ ಭಗವತಿ ಕ್ಷೇತ್ರದ ಪ್ರಧಾನ ಪೂಜೆ ಮಲ್ಪನ ಮಂಜಪ್ಪ ಕಾರ್ನವರ್ ಉದಿಪನ ಮಲ್ತೆರು ಆತ್ಮಶಕ್ತಿ ವಿವಿಧೋದ್ದೇಶ ಸಹಕಾರಿ ಸಂಘದ ಗುರ್ಕಾರ್ಯರು ಚಿತ್ತರಂಜನ್ ಬೋಳಾರ ಗುರ್ಕಾರ್ಮೆ ವಹಿಸದಿತ್ತೆರು ಕಣಚೂರು ಮೆಡಿಕಲ್ ಆಸ್ಪತ್ರೆ ಬೊಕ್ಕ ಸಂಶೋಧನಾ ಕೇಂದ್ರದ ಕಣ್ಣು ವಿಭಾಗದ ಮುಖ್ಯಸ್ಥರು ಡಾಕ್ಟರ್ ಬದ್ರಿನಾಥ ತಲ್ವಾರ್ ಪಾತೆರ್ದು ಆರೋಗ್ಯ ಇನ್ಶೂರನ್ನು ಮಾತಿರ್ಲ ಆಯ್ನಾತ್ ಎಲ್ಲಿ ಪ್ರಾಯಡೆ ಮಲ್ಪಾಂಡ ಹೆಚ್ಚ ಪ್ರಯೋಜನ ಆಪುಂಡು ಆತ್ಮಶಕ್ತಿ ಸಂಸ್ಥೆ ಸಮಾಜಗೂ ಅಗತ್ಯದ ಕಾರ್ಯಕ್ರಮ ದೀವೊಂದು ಸಹಾಯ ಆವೊಂದುಂಡೊಂದು ಮೆಚ್ಚುಗೆ ತಿಳಿಪಾಯರು ಶಿಬಿರುಡು 150 ಹೆಚ್ಚ ಜನಕ್ಕೂ ಆರೋಗ್ಯ ಪರೀಕ್ಷೆ ಕೂಲಿ ಸೀಕಗು ಮರ್ದು ಕೊರ್ಪುನ ಬೊಕ್ಕ ಕಣ್ಣು ಪರೀಕ್ಷೆಲೇನ ನಡಪಾಂಡು ವಿದ್ಯಾರಣ್ಯ ಯೋಗ ವೃಂದ ಬೊಕ್ಕ ವಿದ್ಯಾರಣ್ಯ ಕಲಾ ವೃಂದ ಉಳ್ಳಾಲದ ಗುರುಕಾರ್ಯರು ಶೇಖರ ಉಳ್ಳಾಲ ಬ್ರಹ್ಮಶ್ರೀ ನಾರಾಯಣಗುರುಸ್ವಾಮಿ ಪ್ರಕಾಶನ ಬೊಕ್ಕ ಚಾರಿಟೇಬಲ್ ಟ್ರಸ್ಟ್ ದ ಮರ್ಯಾದೆ ಗುರುಕಾರ್ಯರು ವಾಮನಕ್ಕೆ ಉಳ್ಳಾಲ ತಾಲೂಕು ಮಹಿಳಾ ಮಂಡಲ ಒಕ್ಕೂಟದ ಗುರುಕಾರ್ದಿ ದೇವಕ್ಕಿ ಉಳ್ಳಾಲ ಬ್ರಹ್ಮಶ್ರೀ ನಾರಾಯಣಗುರು ಬಿರ್ವೇರೆ ಸೇವಾ ಸಂಘ ಬಂಡಿಕೊಟ್ಯ ಉಳ್ಳಾಲದ ಗುರುಕಾರ್ಯರು ಅಶೋಕ ಧರ್ಮನಗರ ಕಾರ್ಯಕ್ರಮ ಮುಟ್ಟಿದ್ದರು ಲೋನ್ ಮಾತ್ರ ಕಟ್ಟುವ ಗಾಡಿ ಅವ್ರು ಮಾತ್ರ ಮಲ್ಪುವ ಎಂತೊಟ್ಟಿಗೆ ಒಂಜಿ ಹೆಲ್ತ್ ಇನ್ಶೂರೆನ್ಸ್ ಮಲ್ತಾಗುತ್ತೆ ಎಲ್ಲಿಯ ಪ್ರೈವೇಟ್ ಮಲ್ತಾಡ್ತಾ ಇರೋದ್ರಿಂದ ಪ್ರೀಮಿಯಂ ಬಾರಿ ಕಮ್ಮಿ ಆಗ್ತದೆ ಲೇಟ್ ಆದ ಬೊಕ್ಕ ಹೆಚ್ಚಿನ ಕಾಯ್ದೆ ಬರ್ತಂಡ ಆಟೋಮ್ಯಾಟಿಕ್ ಪ್ರೀಮಿಯಂ ಜಾಸ್ತಿ ಆಗ್ತದೆ ಯಾಕಂದ್ರೆ ಅವ್ರು ಇನ್ಶೂರೆನ್ಸ್ ಕಂಪನಿಗೆ ಅವ್ರು ಲಾಸ್ ಗೋರ್ ಆಗ್ತದೆ ಹೆಚ್ಚಾದ ಪ್ರೀಮಿಯಂ ಹೆಚ್ಚು ಬರ್ತದೆ ಸೊ ಎಲ್ಲಿಯೋಪ್ನಾಗ ನಮ್ಮ ಎಲ್ಲಿಯ ಪ್ರೈವೇಟ್ ನಮಗೆ ದಾಲ ಸೀಟ್ ದಾಲ ಪ್ರಾಬ್ಲಮ್ ಇಜ್ಜಂದ ಟೈಮಿಗೆ ನಮ್ಮ ಇನ್ಶೂರೆನ್ಸ್ ಮಾಡ್ಕೋಬೋದು ಆಮೇಲೆ ಕಂಟಿನ್ಯೂ ಮಾಡ್ಬೋದು ಯಾಕಿತ್ತು 10 ವರ್ಷ ಇನ್ಶೂರೆನ್ಸ್ ಮಾಡ್ಕೊಂಡಿಲ್ಲ ಈಗ ನಾಳೆ ಕಾಯ್ದೆ ಆಯ್ತು ಯಾವ ವೇಸ್ಟ್ ಅಂತ ಬಂದ್ರೆ ನಮ್ಮ ಹಿಂದೆ ಬಂದು ಯಾಕಂದ್ರೆ 10 ವರ್ಷದ ಇನ್ಶೂರೆನ್ಸ್ ಮಾಡ್ತೀನಿ ಇರ್ತದೆ ಈಗ ಪ್ರೀಮಿಯಂ ಪರ್ ಫ್ಯೂಚರ್ ಕಮ್ಮಿ ಅದು
ಅವರಿಗೆ ಬ್ರೇಕ್ ಮತ್ತು ಹೊಸ ಒಂದು ಇನ್ಶೂರೆನ್ಸ್ ಕೊಟ್ಟ ಮತ್ತು ನೈಟ್ ಪ್ರೀಮಿಯಂ ಮಸ್ತ್ ಹೆಚ್ಚು. ಕುಡ್ಲಾಮೂಡು ಶೆಡ್ಡದ ಶೆಡ್ಡೆ ಶ್ರೀ ವಿಷ್ಣುಮೂರ್ತಿ ದೇವರನ ಹೊಸ ದೇವಸ್ಥಾನ ಕಟ್ಟರೆ ಶಿಲಾನ್ಯಾಸ ಕಾರ್ಯಕ್ರಮ ಜುಲೈ 2 ಗುರುವಾರ ನಡಪೆರಗೊಂಡು ಆಲೆಕೊಡು ಬುಧಾರ ದೇವರನ ಬಾಲಾಲಯ ಪ್ರತಿಷ್ಠೆ ನಡಪುಣದು ಜೀರ್ಣೋದ್ಧಾರ ಸಮಿತಿ ಗುರುಕಾರ್ಯರು ಚಂದ್ರಹಾಸ ಶೆಟ್ಟಿ ರಂಗೋಲಿ ಪಂತೆರು. ಕುಡ್ಲದ ಮೂಡು ಶೆಡ್ಡೆದ ಶೆಡ್ಡೆ ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನ ಜೀರ್ಣೋದ್ಧಾರ ಸಮಿತಿ ಗುರುಕಾರ್ಯರು ಚಂದ್ರಹಾಸ ಶೆಟ್ಟಿ ರಂಗೋಲಿ ಅಂಗಾರೆ ಕುಡ್ಲದ ಪ್ರೆಸ್ ಕ್ಲಬ್ ಸುದ್ದಿಗೋಟು ಪಾತಿರ್ದು ಶೆಡ್ಡೆ ವಿಷ್ಣುಮೂರ್ತಿ ದೇವಸ್ಥಾನ ಪಿರ ಪೊಸತಾತ ಆಯರೈತದ ಹೊಸ ದೇವಸ್ಥಾನ ಕಟ್ಟರೆ ಜುಲೈ 2 ಗುರುವಾರ ಕಾಂಡೆ ಎನ್ಮರೆಕ್ಕು ಶಿಲಾನ್ಯಾಸ ಮಲ್ಪುಂಡು ಬಾಲಾಲಯಗೂ ಬೋಡಾಯಿನ 4 ದಿನದ ಧಾರ್ಮಿಕ ವೈದಿಕ ವಿಧಿವಿಧಾನ ಮುಗಿದಂಡು ಬುಧಾರ ಕಾಂಡೆ 11 ದೇವರನ ಬಾಲಾಲಯ ಪ್ರತಿಷ್ಠೆ ನಡಪೆರೆ ಉಂಡು ಎಂದು ಪಂಡೆರು. ಕುಡುಪುದ ನರಸಿಂಹ ತಂತ್ರಿ ಬೊಕ್ಕ ಕೃಷ್ಣರಾಜ ತಂತ್ರಿ ಶ್ರೀನಿವಾಸ ಉಡುಪ ಬೊಕ್ಕ ರಾಮಚಂದ್ರ ಉಡುಪೇರು ಕಾಂಡೆ ಎನ್ಮರೇಕು ಶಿಲಾನ್ಯಾಸ ಮಲ್ಪುವೆರು. ಒರ್ಮರೇಕು ಸಭಾಲೇಸು ದೀವೊಂದುಂಡು ಕಟೀಲು ಹರಿನಾರಾಯಣ ಆಸರಣ್ಣ ಮಾಣಿಲ ಶ್ರೀಧಾಮದ ಮೋಹನದಾಸ ಪರಮಹಂಸ ಸ್ವಾಮೀಜಿ ಗುರುಪುರ ವಜ್ರದೇಹಿ ಮಠದ ಶ್ರೀ ರಾಜಶೇಖರಾನಂದ ಸ್ವಾಮೀಜಿ ಪಾಲ್ದೊಂಡುವೆರು. ಎಂಆರ್ಜಿ ಗ್ರೂಪದ ಗುರುಕಾರ್ಯರು ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟಿ ಗುರುಕಾರ್ಮೆ ವಹಿಸುವರು. ರಾಜ್ಯದ ಆರೋಗ್ಯ ಬೊಕ್ಕ ಕುಟುಂಬ ಕಲ್ಯಾಣ ಮಂತ್ರಿ ಯುಟಿ ಖಾದರ್, ಬೊಂಬೈದ ಸಂಸದರು ಡಾಕ್ಟರ್ ಶ್ರೀಕಾಂತ್ ಏಕನಾಥ ಶಿಂದೆ, ಕಲ್ಯಾಣದ ಶಾಸಕರು ರಾಜೇಶ್ ಜಿ ಮೋರೆ, ಬೊಂಬೈ ಶಾಸಕರು ಗೋಪಾಲ್ ಆರ್, ದಕ್ಷಿಣ ಕನ್ನಡ ಜಿಲ್ಲಾಧಿಕಾರಿ ದರ್ಶನ್ HV ಕಾರ್ಯಕ್ರಮವಿருந்து ಚಂದ್ರಹಾಸ ಶೆಟ್ಟಿ ರಂಗೋಲಿ ಪಂಡೆರು. ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಗುರುಕಾರ್ಯರು ಶಿವರಾಮ ಮಲ್ಲಿ, ಜೀರ್ಣೋದ್ಧಾರ ಸಮಿತಿ ಕಾರ್ಯ ಗುರುಕಾರ್ಯರು ಗಿರಿಧರ್ ಶೆಟ್ಟಿ, ಕ್ಷೇತ್ರದ ಪ್ರಧಾನ ಪೂಜಾ ಮಲ್ಪನ ರಾಮಚಂದ್ರ ಉಡುಪ, ಮರ್ಯಾದೆ ಗುರುಕಾರ್ಯರು ಶೆಡ್ಡೆ ಮಂಜುನಾಥ ಭಂಡಾರಿ, ಬೊಂಬೈ ಸಮಿತಿದ ಗುರುಕಾರ್ಯರು ವಿಶ್ವನಾಥ ಶೆಟ್ಟಿ, ಪ್ರಧಾನ ಕಾರ್ಯಂತರು ಸಂತೋಷ್ ಶೆಟ್ಟಿ ಸುದ್ದಿಕೂಟುಡಿತ್ತರು. ಜೀರ್ಣೋದ್ಧಾರ ಕೆಲಸ ಕಾರ್ಯಗಳು ಪ್ರಾರಂಭ ಆಗ್ತಾ ಇದೆ. ನಿನ್ನೆ ಇವತ್ತು ನಾಳೆ ನಾಡುದು 4 ದಿವಸಗಳ ಕಾಲ ಬಾಲಾಲಯದ ಪ್ರತಿಷ್ಠೆಗೆ ಬೇಕಾದಂತಹ ಧಾರ್ಮಿಕ ವೈದಿಕ ವಿಧಿ ಕಾರ್ಯಕ್ರಮಗಳು ನಿನ್ನೆ ಇವತ್ತು ನಡೆಯುತ್ತಾ ಇದೆ. ನಾಳೆ ಬೆಳಿಗ್ಗೆ 11:30 ಸುಮಾರಿಗೆ ಬಾಲಾಲಯದ ದೇವರ ಪ್ರತಿಷ್ಠೆ ನಡೆಯಲಿಕ್ಕಿದೆ. ನಾಡದ್ದು 2 ತಾರೀಕಿಗೆ ಮಧ್ಯಾಹ್ನ ಬೆಳಿಗ್ಗೆ ನಮ್ಮ ದೇವಸ್ಥಾನಕ್ಕೆ ಅಡಿಗಲ್ಲು ಶಿಲಾನ್ಯಾಸದ ಕಾರ್ಯಕ್ರಮ ನಡೆಯಲಿಕ್ಕಿದೆ. ಅದರ ನಂತರ 9:30 ಸರಿಯಾಗಿ ಒಂದು ಸಭಾ ಕಾರ್ಯಕ್ರಮ ಕೂಡ ನಡೆಯಲಿಕ್ಕಿದೆ. ಈ ಒಂದು ನೂತನ ದೇವಸ್ಥಾನದ ಶಿಲಾನ್ಯಾಸವನ್ನ ಕುಡುಪು ಶ್ರೀ ಕೃಷ್ಣರಾಜ ತಂತ್ರಿಗಳು, ಶ್ರೀ ಶ್ರೀನಿವಾಸ ಉಡುಪರು, ಶ್ರೀ ರಾಮಚಂದ್ರ ಉಡುಪರ ದಿವ್ಯ ಹಸ್ತದ ಮುಖಾಂತರ ನಡೆಯಲಿಕ್ಕಿದೆ. ಆ ಒಂದು ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನ ಕುಡುಪು ಶ್ರೀ ನರಸಿಂಹ ತಂತ್ರಿಗಳು ನೆರವೇರಿಸಲಿಕ್ಕಿದ್ದಾರೆ. ಸಭೆಯ ದೀಪ ಪ್ರಜ್ವಲನೆಯನ್ನ ಈ ಸಭೆಯ ಅಧ್ಯಕ್ಷತೆಯನ್ನ ಎಂಆರ್ಜಿ ಗ್ರೂಪಿನ ಅಧ್ಯಕ್ಷರಾದಂತಹ ಡಾಕ್ಟರ್ ಕೆ ಪ್ರಕಾಶ್ ಶೆಟ್ಟಿ ಅವರು ವಹಿಸಲಿಕ್ಕಿದ್ದಾರೆ. ಅದರಲ್ಲಿ ಮುಖ್ಯ ಅತಿಥಿಗಳಾಗಿ ನಮ್ಮ ಆರೋಗ್ಯ ಮತ್ತು ಕುಟುಂಬ ಕಲ್ಯಾಣ ಸಚಿವರಾದಂಥ ಸನ್ಮಾನ್ಯ UT ಖಾದರ್ ರವರು, ಹಾಗೆಯೇ ಪ್ರಮುಖವಾಗಿ ನಮ್ಮ ಮಹಾರಾಷ್ಟ್ರದ MP ಮಾಜಿ ಮುಖ್ಯಮಂತ್ರಿ ಏಕನಾಥ್ ಶಿಂದೆ ಅವರ ಪುತ್ರ ಡಾಕ್ಟರ್ ಶ್ರೀಕಾಂತ್ ಏಕನಾಥ್ ಶಿಂದೆ ಅವರು ನಮ್ಮ ಘನ ಉಪಸ್ಥಿತಿಯಲ್ಲಿ ಇರಲಿಕ್ಕಿದ್ದಾರೆ. ಅವರೊಟ್ಟಿಗೆ ಪ್ರಮುಖರಾಗಿ ಮುಂಬೈಯಿಂದ ಮತ್ತೆ 2 ರಾಜೇಶ್ ಜಿ ಮೋರೆ ಮತ್ತು ಗೋಪಾಲ್ ಆರ್ ಲ್ಯಾಂಡೆಗೆ 2 ಶಾಸಕರು ಆ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಲಿಕ್ಕಿದ್ದಾರೆ. ನಾಳದು 2ನೇ ತಾರೀಕಿಗೆ ನಮ್ದು ದೇವಳದ ಗರ್ಭಗುಡಿಗೆ ಶಿಲಾನ್ಯಾಸವನ್ನು ಮಾಡಲಿಕ್ಕೆ ನಾವು ಮುಂದಾಗಿದ್ದೇವೆ. ಅದಕ್ಕೆ ಗಣ್ಯರ ಎಲ್ಲ ಈ ಉಪಸ್ಥಿತಿಯಲ್ಲಿ ಮಾಡಬೇಕು. ಕುಡುಪು ತಂತ್ರಿಯವರ ನೇತೃತ್ವದಲ್ಲಿ ಪ್ರಧಾನ ಅರ್ಚಕರಾದ ರಾಮಚಂದ್ರ ಉಡುಪರ ಬಳಗದ ಉಪಸ್ಥಿತಿಯಲ್ಲಿ ಇಡೀ ಗ್ರಾಮದ ಅಂದಾಜು 2-3 ಸಾವಿರ ಜನ ಸೇರಬಹುದು ಅಂತ ನಮ್ಮ ನಿರೀಕ್ಷೆ ಇದೆ. ಸುಮಾರು 6 ತಿಂಗಳಿಂದ ಸತತ ಎಲ್ಲ ಕೆಲಸಗಳನ್ನು ಮುಂದುವರಿಸಿಕೊಂಡು ಬಂದು ಎಲ್ಲ
ಊರಿನವರ ಒಂದು ವಾರ್ಡ್ ಕಮಿಟಿ ಮಾಡಿ ಅದಕ್ಕೆ ಜಯರಾಮ್ ಕೊಟ್ಟಾರಿ ಹಾಗೂ ಹರೀಶ್ ಹಾಗೂ ನವೀನ್ ಮೂಡ್ಶೆಟ್ಟೆ ಇವರನ್ನು ಪ್ರಮುಖರನ್ನಾಗಿ ಮಾಡಿ ಎಲ್ಲ ಗ್ರಾಮಸ್ಥರ ಮನೆ ಮನೆಗೆ ತೆರಳಿ ಒಂದು ವ್ಯಕ್ತಿಗೆ 10 ಮನೆಯನ್ನು ಕೊಟ್ಟು ದೇವಸ್ಥಾನದ ದೇಣಿಗೆ ಸಂಗ್ರಹ ಹಾಗೂ ಎಲ್ಲರಿಗೆ ಈ ಕಾರ್ಯಕ್ರಮದ ಬಗ್ಗೆ ತಿಳುವಳಿಕೆಯನ್ನು ನೀಡುವಲ್ಲಿ ತುಂಬಾ ಪ್ರಯತ್ನ ಮಾಡ್ತಾ ಇದ್ದಾರೆ. ಹಾಗೆ ಎಲ್ಲರ ಒಂದು ಇಡೀ ಗ್ರಾಮಸ್ಥರು ಹಾಗೂ ಸಂಬಂಧಪಟ್ಟವರು ಹಾಗೆ ಮುಂಬೈ ಕಮಿಟಿಯ ವಿಶ್ವನಾಥ್ ಶೆಟ್ರು ಎಲ್ಲರ ಒಂದು ಒಟ್ಟು ಕೂಡುವಿಕೆಯಿಂದ ಈ ಒಂದು ಕೆಲಸ ಸಾಗಿಕೊಂಡು ಬಂದಿದೆ. ಸುಮಾರು 7 ಕೋಟಿಯ ಅಂದಾಜಿನಲ್ಲಿ ಕೆಲಸ ಮುಂದುವರಿತಾ ಉಂಟು. ಈಗಾಗಲೇ ನಾನು ಕಂಡಲ್ಲಿ ಇದೊಂದು ಪ್ರಥಮವಾಗಿ ದೇವಸ್ಥಾನದ ಶಿಲಾನ್ಯಾಸ ಆಗುವಾಗಲೇ ಇಡೀ ದೇವಸ್ಥಾನದ ಕಲ್ಲಿನ ಕೆತ್ತನೆಗಳು ಅಥವಾ ಎಲ್ಲ ಕೆಲಸ ಮುಗಿದಿದ್ದು ಶಿಲಾನ್ಯಾಸ ಆದ ಕೂಡಲೇ ದೇವಸ್ಥಾನದ ಕೆಲಸ ಆಗ್ಲಿಕ್ಕೆ ಎಲ್ಲ ರೆಡಿಯಾಗಿ ಇಟ್ಟಿದ್ದೇವೆ. ಶ್ರೀ ಗಣೇಶನ ಸೇವೆಗೂ ಒಂದು ಅವಕಾಶ ತೆಗೆದುಕೊಂಡು ಮಾತಿರ್ಲ ಸಹಕಾರ ಕುರ್ದು ಗಣೇಶೋತ್ಸವ ಪುರ್ಲಾವಡಂದು ಬನ್ಸ್ ಹಾಸ್ಟೆಲ್ ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿದ ಹೊಸ ಸಂಚಾಲಕರು ಜಯಶೀಲ ಅಡ್ಯಂತಾಯ ಅಡ್ಯಾರ್ ಗುತ್ತು ಪಂತೆರು. ಬಂಟಿರ್ನಯ್ಯಾನೆ ನಾಡವಿರ್ನ ಮಾತೃ ಸಂಘ ಶ್ರೀ ಸಿದ್ಧಿವಿನಾಯಕ ಪ್ರತಿಷ್ಠಾನ ಬೊಕ್ಕ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿದ ನಿಲೆಟ್ ಕುಡ್ಲದ ಬನ್ಸ್ ಹಾಸ್ಟೆಲ್ಡ್ ಸೆಪ್ಟೆಂಬರ್ 14, 15, 14 ನಡಪರೆ ಒಪ್ಪುನ 20ನೇ ವರ್ಷದ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿಗೆ ಉದ್ಯಮಿ ಸಮಾಜ ಸೇವಾ ಕಾರ್ಯಕರ್ತರು ಅಡ್ಯಾರ್ ಗುತ್ತದ ಜಯಶೀಲ ಅಡ್ಯಂತಾಯ ಮೇರೆನು ಸಂಚಾಲಕರಾದ ಮಲ್ತದಿರು. ಗಣೇಶೋತ್ಸವ ಲೆಕ್ಕೋಡು ಬನ್ಸ್ ಹಾಸ್ಟೆಲ್ದ ಅಮೃತೋತ್ಸವ ಕಟ್ವನುಡು ಸಿದ್ಧಿವಿನಾಯಕ ಪ್ರತಿಷ್ಠಾನದ ಗುರ್ಕಾರ್ಯರು ಅಜಿತ್ ಕುಮಾರೈ ಮಾಲಾಡಿ ಗುರ್ಕಾರ್ಮಿಡು ಸಭೆ ನಡೆತಂಡು. ಸಭೆಟ್ಟು ಸಂಚಾಲಕರ್ನ ಅಜಪು ಕಾರ್ಯ ನಡೆತಂಡು. ಜಯಶೀಲ ಅಡ್ಯಂತಾಯ ಯಕ್ಷಧ್ರುವ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ದ ಟ್ರಸ್ಟಿ ಬಸ್ ಯಜಮಾನರ್ನ ಸಂಘದ ಗುರ್ಕಾರ್ಯರು ಎಪಿಎಂಸಿ ಸದಸ್ಯರು ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾಂಗ್ರೆಸ್ ಪಕ್ಷದ ಒತ್ತು ಗುರ್ಕಾರ್ಯರು ಅಡ್ಯಾರ್ ಪಕ್ಷಿ ಕೃಷ್ಣ ದೇವಸ್ಥಾನದ ಪಣವು ಗುರ್ಕಾರ್ಯರು ಬಂಟಿರ್ನ ಮಾತೃ ಸಂಘದ ಕುಡ್ಲಾ ತಾಲೂಕು ಸಮಿತಿ ಸದಸ್ಯರು ಬೊಕ್ಕ ಅಡ್ಯಾರ್ ಗ್ರಾಮ ಪಂಚಾಯತ್ ಸದಸ್ಯರಾದ ಸೇವೆ ಸಂದಾದರು. ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿದ ಸಂಚಾಲಕರಾಯಿನ ಬಗೆಟ್ ಖುಷಿ ತೆರಿಪಾಯಿನ ಜಯಶೀಲ ಅಡ್ಯಂತಾಯರು ಪಾತಿರ್ದ ಒಂದು ಗಣಪತಿ ದೇವರ್ನ ಸೇವೆಗೆ ಒಂಜಿ ಅವಕಾಶ ಮಾತಿರ್ಲ ಸಹಕಾರ ಕೊರ್ದು ಗಣೇಶೋತ್ಸವ ಪುರ್ಲಾವಡೆಂದು ಪಂಡಿರು. ಬಂಟಿರ್ನಯ್ಯಾನೆ ನಾಡವಿರ್ನ ಮಾತೃ ಸಂಘದ ಪ್ರಧಾನ ಕಾರ್ಯಂತರು ಎಂ ಕರುಣಾಕರ ಶೆಟ್ಟಿ, ಪಣವ್ ಗುರ್ಕಾರ್ಯರು ರಾಮಮೋಹನ್ ರಾಯ್, ಸಿದ್ಧಿವಿನಾಯಕ ಪ್ರತಿಷ್ಠಾನದ ಟ್ರಸ್ಟಿ ಕೃಷ್ಣ ಪ್ರಸಾದ್ ರಾಯ್ ಸಭೆಟಿದ್ದರು. ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಬಡವೇರ್ನ ಪಾಲ್ದ ಕಲ್ಪವೃಕ್ಷ ಅಂದ ಸಿದ್ದಕಟ್ಟೆ ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ ಗುರ್ಕಾರ್ಯರು ಪ್ರಭಾಕರ ಪ್ರಭು ಪಂತೆರು ಅಲ್ಲಿಪಾದೆ ಶ್ರೀರಾಮ ಭಜನಾ ಮಂದಿರಡು ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ 4 ಒಕ್ಕೂಟಲಿನ ಅಧಿಕಾರದಿತ್ತನ್ನ ಲೇಸಿಡು ಅರ್ಪಾತಿರಿಯರು. ಬಂಟ್ವಾಳ ತಾಲೂಕು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ದೇವಸ್ಯ ಪಡೂರು ಅಲ್ಲಿಪಾದೆ ನಾವೂರು ಎ ಬೊಕ್ಕ ಬಿ ಒಕ್ಕೂಟಲಿನ ಅಧಿಕಾರದಿತ್ತುನ್ನ ಕಾರ್ಯಕ್ರಮ ಅಲ್ಲಿಪಾದೆ ಶ್ರೀರಾಮ ಭಜನಾ ಮಂದಿರಡು ನಡೆತಂಡ. ಸಿದ್ದಕಟ್ಟೆ ವ್ಯವಸಾಯ ಸೇವಾ ಸಹಕಾರಿ ಬ್ಯಾಂಕ್ ಗುರ್ಕಾರ್ಯರು ಪ್ರಭಾಕರ ಪ್ರಭು ಕಾರ್ಯಕ್ರಮ ಉದೀಪನ ಮಲ್ತದ ಪಾತಿರ್ದ ಧರ್ಮಸ್ಥಳ ಬಡವಿರ್ನ ಪಾಲ್ದ ಕಲ್ಪವೃಕ್ಷ ಮಾತ ಸವಲತ್ತಲೇನು ಬಡವರಿಗೆ ಒದಗವನ ಕಾರ್ಯನು ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಮಲ್ತೊಂದುಂಡೊಂದು ಪಂಡಿರು. ಯೋಜನೆದ ಜಿಲ್ಲಾ ನಿರ್ದೇಶಕರು ದಿನೇಶ್ ಪೂಜಾರಿ ಪಾತಿರ್ದ ಸ್ವಸಹಾಯ ಸಂಘಲಿದ್ದ ಗ್ರಾಮದ ಅಭಿವೃದ್ಧಿ ಆವೊಂದುಂಡು ಸದಸ್ಯರು ಸಾಲದೆತ್ತೊಂದು ಅಭಿವೃದ್ಧಿ ಆವೊಂದುಲ್ಲೆರಿಂದ ಪಂಡಿರು. ಜನಜಾಗೃತಿ ಸಮಿತಿ ಗುರ್ಕಾರ್ಯರು ರೊನಾಲ್ಡ್ ಡಿಸೋಜಾ, ಯೋಜನಾಧಿಕಾರಿ ಜಯಾನಂದ, ಒಕ್ಕೂಟದ ಗುರ್ಕಾರ್ಯರಾಯನ ನವೀನ್, ಸಂತೋಷ್, ಗೀತಾ, ವಸಂತ ಮೂಲ್ಯ ಬೊಕ್ಕ ಜನಜಾಗೃತಿ ಸಮಿತಿ ಸದಸ್ಯರು ಒಕ್ಕೂಟದ ಸೇವಾ ಪ್ರತಿನಿಧಿಗಳು ಮೇಲ್ವಿಚಾರ ತೂವ ನಕಲು ಕಾರ್ಯಕ್ರಮ ಟಿತ್ತರು. ರಾಜ್ಯ ವಿಧಾನ ಪರಿಷತ್ ಸದಸ್ಯರಾಯನ ಪಿ.ವಿ. ಮೋಹನ್, ದುಮ್ಮದ ಮಂತ್ರಿ ಬಿ ರಮಾನಾಥ ರೈಕ್ಲಿನ ಇಲ್ಲಡೆ ಪೋದು ಪಾತ್ರಕತೆ ನಡಪಾದರು. ರಮಾನಾಥ ರೈ ಈ ಪೊರ್ತುಡು ಮರ್ಯಾದಿ ಸಂದಾಯ್ತ ಮಲ್ತೆರು. ರಾಜ್ಯ ವಿಧಾನ ಪರಿಷತ್ ಹೊಸ ಸದಸ್ಯರಾಯ ನಡೆದ ಬೊಕ್ಕ ಪಿ.ವಿ. ಮೋಹನ್, ದುಮ್ಮದ ಮಂತ್ರಿ ಬಿ ರಮಾನಾಥ ರೈಕ್ಲಿನ ಬಂಟ್ವಾಳ ಬುಳ್ಳಿಪಾಡಿದ ಇಲ್ಲಡೆ ಪೋದು ಕುಸಲ್ದ ಪಾತ್ರಕತೆ ನಡಪಾಯರು.
ರಮಾನತ್ರೈ ಮೋಹನ್ ರೇಗ್ ಶಾಲ್ ಪಾಡ್ದು ಈ ಪೊರ್ತುಡು ಮರ್ಯಾದೆ ಸಂದೈತ ಮಲ್ತದು ಎಡ್ಡೆಪ್ಪ ಬೈಕೇರು ಇರ್ವಿರ್ಲ ಪಕ್ಷದ ಬುಡಿಚಲು ಸಾರ್ವಜನಿಕ ಸೇವೆದ ಉದ್ದೇಶಡು ಒಗ್ಗಟ್ಟಾದ ಕಾರ್ಯ ಮಲ್ಪನ ಸಂಕಲ್ಪ ಮಲ್ತೆರು ರಾಜ್ಯದ ಇಂಚಿಪದ ರಾಜಕೀಯ ಪಕ್ಷದ ಸಂಘಟನೆದ ಬಲ ಹೆಚ್ಚ ಮಲ್ಪನ ಬೊಕ್ಕ ಜನಪರವಾಯಿನ ಕಾರ್ಯಕ್ರಮಗಳ ಬಗೆಟ್ ಪಿವಿ ಮೋಹನ್ ರಮಾನತ್ರೈ ಕ್ರೀಡಾ ಚರ್ಚೆ ಕೃಷ್ಣಾಪುರ ಟು ಬರ್ಪುನ ಸೆಪ್ಟೆಂಬರ್ 2 ಸಾರ್ವಜನಿಕ ಗಣೇಶೋತ್ಸವ ಸಮಿತಿದ ನಿಲೆಟ್ ನಡಪೆರಪುನ ಅಂತರ್ರಾಜ್ಯ ಮಟ್ಟದ ತುಳು ನಾಟಕ ಪಂಥ ಸಪ್ತದ ಉರ್ತಮೋರ ಬಿಡುಗಡೆ ಕಾರ್ಯಕ್ರಮ ಒಡಿಯೂರು ನಡೆತಂಡ ಸುರತ್ಕಲ್ ಕೃಷ್ಣಾಪುರ ಟು ಬರ್ಪುನ ಸೆಪ್ಟೆಂಬರ್ 6 ಪದ್ರಾಡು ಮುಟ್ಟ ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿದ ನಿಲೆಟ್ ನಡಪೆರಪುನ ಅಂತರ್ರಾಜ್ಯ ಮಟ್ಟದ ತುಳು ನಾಟಕ ಪಂಥ ಸಪ್ತದ ಗುರ್ತುಮೋರ ಬಿಡುಗಡೆ ಕಾರ್ಯಕ್ರಮ ಒಡಿಯೂರು ಕ್ಷೇತ್ರೋಡು ನಡೆತಂಡ ಒಡಿಯೂರು ಶ್ರೀ ಗುರುದೇವದತ್ತ ಸಂಸ್ಥಾನದ ಶ್ರೀ ಗುರುದೇವಾನಂದ ಸ್ವಾಮೀಜಿ ಗುರ್ತಮೋರ ಬಿಡುಗಡೆ ಮಲ್ತಿರು ಸ್ವಾಮೀಜಿ ಪಾತಿರ್ದು ರಂಗಭೂಮಿ ಕಲಿಡ್ದು ಸಂಗೀತ ಭಾಷೆ ಬೊಕ್ಕ ಸಾಹಿತ್ಯ ಕ್ಷೇತ್ರಕ್ಕೂ ಪ್ರೋತ್ಸಾಹದೊಟ್ಟುಗು ಕಲಾವಿದರಿಗೂ ದಿಂಜ ಅವಕಾಶ ತಿಕ್ಕೊಂಡು ಕೃಷ್ಣಾಪುರ ರಂಗಪರ್ಬ 2026 ಕಾರ್ಯಕ್ರಮ ಸಮಾಜಡು ಎಡ್ಡೆ ಪರಿವರ್ತನೆಗೂ ಸಾಧಿ ಮಲ್ತ ಕೊರನೆಂದು 6 ಎಡ್ಡೆಪ್ಪು ಬಯಕೆಯರು ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿದ ಗುರುಕಾರ್ಯರು ತಿಲಕ್ರಾಜ್ ಕೃಷ್ಣಾಪುರ ಕಾರ್ಯ ಯೋಜನೆ ಬಗೆಟ್ ವಿವರ ಕೊರಿಯರು ಅಶೋಕ ಕೃಷ್ಣಾಪುರ ಸುಧಾಕರ್ ಕಾಮತ್ ಉಪೇಂದ್ರ ಆಚಾರ್ಯ ಇಂಚ ಸಮಿತಿದ ಪದಾಧಿಕಾರಿಗಳು ಕಾರ್ಯಕ್ರಮ ಟಿಕ್ತಿರು ಸಾರ್ವಜನಿಕ ಶ್ರೀ ಗಣೇಶೋತ್ಸವ ಸಮಿತಿ ರಿಜಿಸ್ಟರ್ಡ್ ಕೃಷ್ಣಾಪುರದಲ್ಲಿ 48 ಮನೆಯ ವರ್ಷದ ಬಗ್ಗೆ ಬಹುಶಃ ಈ ಬಾರಿ ಪೆರ್ಮಿಡ್ ಎಡ್ಡೆ ಒಂಜಿ ಕಜ್ಜು ಒಡ್ಡುದು ನಂಚಿನ ಸಮಯ ಅಂದೊಂದು ಪಣ್ಣೋದು ಈ ಸಮಯಡು ಈ ಸಂಭ್ರಮ ಎಂಚ ಮನ್ಪೊಡಿಯಿಂದ ಆಲೋಚನೆ ಮಂತದ್ದು ಮಕ್ಕಳು ಮಲ್ಲ ಮಟ್ಟದ ಒಂತೆ ವಿಸ್ತೃತವಾಯಿನಂಚಿನ ಒಂಜಿ ವಿಚಾರಗಳು ಉಂಟು ಅವು ನಡಪೆ ಇಂಚಿ ದೇವರಿಗೆ ಪ್ರಿಯವಾಯಿನಂಚಿನ ಮೂಡಪ್ಪ ಸೇವೆ ಮಂಟನೆಲ್ಲ ಈ ಮಲ್ಲ ಮಟ್ಟದ ಮಲ್ಪನ ಸಂಕಲ್ಪ ಹಾಕ್ಲೆ ನಾವು ಆಯ್ತಾ ಒಟ್ಟೊಟ್ಟಿಗೆ ಸಾಂಸ್ಕೃತಿಕವಾದ ಒಂಜಾತಿ ಕಲೆ ಸಾಹಿತ್ಯ ಸಂಗೀತ ಒತ್ತುಕೊಡಿನ ನೆಲೆಟ್ ರಂಗಪರ್ಬ ಅಂದು ಕೃಷ್ಣಾಪುರ ರಂಗಪರ್ಬ ಇಂಚಿನೊಂಜಿ ತರೆಬರವಡು ಒಂದು ಸಂಭ್ರಮ ಮನ್ಪುನಂಚಿನೊಂಜಿ ಆಲೋಚನೆ ಉಂಟು ಐಟ್ ತುಳು ನಾಟಕ ಸ್ಪರ್ಧೆಯನ್ನು ಆಯೋಜನೆ ಮಾಡ್ತೀವಿ ಬೇತೆ ಬೇತೆ ಕಲಾವಿದರಿಗೆ ಅವಕಾಶಗಳು ನೆಟ್ಟು ಅವು ರಾಜ್ಯ ಅಂತಾರಾಜ್ಯದಲ್ಲ ಪಾಲ್ಪಡೆಪುನಂಚಿನ ಅವಕಾಶ ಮಕ್ಕಳು ಜೀವೊಂದಿದೆ ಐಟಿ ಕೆಲವರು ಪಾಲ್ಪಡೆದು ಅಕ್ಲ ಬೊಮ್ಮನಂಚಿನೊಂಡ ಐದು ಪಡೆಪುನಂಚಿನೊಂದು ಅವಕಾಶಗಳುಂಟು ಒಟ್ಟು ನೆತ್ತ ಉದ್ದೇಶ ಬೊಮ್ಮನ ಪಡೆಪುಣೆ ಮಾತ್ರ ಹತ್ತಿ ಒಂಜಾತಿ ಕಲೆ ಸಾಹಿತ್ಯಕ್ಕೂ ಪ್ರೋತ್ಸಾಹ ಮಾತು ಒಂಜಾತಿ ಪ್ರದರ್ಶನ ಆಪನ ಮೂಲಕವಾದ ನಮ್ಮ ದೇಶದ ಮೌಲ್ಯ ಒರಿಪಾಯಕ್ಕೆ ಸಾಧ್ಯತೆ ಉಂಟು ವಿಶ್ವಕರ್ಮ ಸಮಾಜ ಸೇವಾ ಸಂಘ ಕಿನ್ನಿಗೋಳಿದ ಶ್ರೀ ವಿಶ್ವಕರ್ಮ ಭಜನಾ ಮಂಡಳಿದ ಭಜನಾ ಮಂಗಳೋತ್ಸವ ಐತಾರ ನಡೆತಂಡ ವಿಶ್ವಕರ್ಮ ಸಮಾಜ ಸೇವಾ ಸಂಘ ಕಿನ್ನಿಗೋಳಿದ ಶ್ರೀ ವಿಶ್ವಕರ್ಮ ಭಜನಾ ಮಂಡಳಿದ ಭಜನಾ ಮಂಗಳೋತ್ಸವ ಐತಾರ ಪಗಿಲ್ ದೇವೀರ್ನ ಉದಿಪುಗು ಶುರುವಾದ ಪಗಿಲ್ ದೇವೀರ ಕಂತು ನಡೆಮುಟ್ಟ ನಡೆತಂಡ ಪುನರೂರು ದೇವಸ್ಥಾನದ ಆಡಳಿತ ಮುಕ್ತೇಸರರು ವಾಸುದೇವರಾವ್ ಪುನರೂರು ತುಡರ್ ಬೊಲ್ಪು ಪೊತ್ತಾದ ಭಜನಾ ಮಂಗಳೋತ್ಸವ ಉದಿಪನ ಮಲ್ತೆರು ಉದ್ಯಮಿ ಅಭಿಲಾಷ್ ಶೆಟ್ಟಿ ಕಟೀಲ್ ವಿಶ್ವ ಬ್ರಾಹ್ಮಣ ಸೇವಾ ಸಂಘ ಕಿನ್ನಿಗೋಳಿದ ಗುರ್ಕಾರ್ಯರು ಜಗದೀಶ ಆಚಾರ್ಯ ಸುರಗಿರಿ ಸಭಾಭವನ ಸಮಿತಿ ಗುರ್ಕಾರ್ಯರು ಪೃಥ್ವಿರಾಜ್ ಆಚಾರ್ಯ ಶ್ರೀ ಕಾಳಿಕಾಂಬಾ ಮಹಿಳಾ ವೃಂದದ ಗುರ್ಕಾರ್ದಿ ಅನಿತಾ ಪೃಥ್ವಿರಾಜ್ ಉದಿಪನದ ಪೊರ್ತುಡಿತ್ತೆರು
ಇಡೆಗೆ ಇನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಂಡು ನಾನು ಎಲ್ಲಿತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೇಲು